ಕೆಲೋ ಸರ್ ಈರ್ನ ಜಿಮ್ಮಡ್ ಎಂಕ್ ಎಡ್ಮಿಷನ್ ತಿಕ್ಕುವ ಯಾನು ಒಂದು ಜಿಮ್ ಸ್ಟಾರ್ಟ್ ಮಂತಿನೇ ಐಕತ ಈರಿಟ್ಟ ಎಂಕ್ ಒಂಜಿ ವಾರಡು ಬಾಡಿ ಬಿಲ್ಡರ್ ಮಲ್ಪೊಡು ದಾದು ಮಾರ್ರೆ ವಲ್ಪಾಂಡಲ್ಲ ಕಾಂಪಿಟೇಷನ್ ಉಂಡಾ ಇಜ್ಜಿ ಅಂಚದಾಲಿಜ್ಜಿ ಹಾ ಎಲ್ಲರ್ದು ನಿಕ್ ಹೆವಿ ವೇಟ್ ಟ್ರೈನಿಂಗ್ ಕೊರ್ಕ ಅವ ಎಂಕ್ ಲೆಗ್ ಎಕ್ಸರ್ಸೈಸ್ ಬೊಕ ಹೆವಿ ದೇರ್ತದು ಬಲಿಪುಣ ಎಕ್ಸರ್ಸೈಸ್ ಮಲ್ಪೊಡು ದೇರ್ಪುನ ಬೊಕ್ಕ ಬಲಿಪುನನ ಒಂಜಿ ವಾರಡು ಟ್ರೈನಿಂಗ್ ಆದ್ ಯಾನ್ ರೆಡಿ ಆವೋಡು ಒಂದು ವೈಕ್ ಬೋರ್ಡ್ ಅದು ದೇರ್ಪುನ ಬೊಕ್ಕ ಬಲಿಪುನ ಎಕ್ಸರ್ಸೈಸ್ ನಿನ್ನ ಎರೆನಾಂಡಲ ತುಂಬೆರೆ ಅದತ್ ಕಿಡ್ನಾಪ್ ಮಲ್ಪೆರ ಪ್ಲಾನ್ ಮಲ್ತೊಂದುಲ್ಲ ನೈ ಅವು ದಾದ ಗೊತ್ತುಂಡೆ ಎರಡಲ್ಲ ಪನೊಚ್ಚಿ ಹಾ ಯಾನ್ ಈಡ ಮಾತ್ರ ಬಂತೀನಿ ಹಾ. ಎನ್ನ ಇಲ್ಲ ಬರಿಟ್ ಹಾ. ಒರೇ ಕರಪ್ಟ್ ಆಫೀಸರ್ ನ ವೈಟ್ ಹೌಸ್ ಉಂಡು ಓಹೋ. ಆ ಎಂಕಲ್ನ ಕಾಸ್ ಪೂರಾ ಲೂಟುದು ಆಯ್ಗ ಬೋಡ ಇಲಕ ಕಾಸು ದಕ್ಕೊಂದುಲ್ಲಿ ಅಂದ ಇತ್ತೆ ಆಯ್ನ ಬೊಡಿದಿನ ನಮ್ಮ ಕಿಡ್ನಾಪ್ ಮಲ್ದದು 20 kg ಗೋಲ್ಡ್ ಅವಳೆ ತಿಕ್ಕೊಂಡು ಆನ್ ದ ಸ್ಪಾಟ್ ಬಕ ಪೂರಾ ಫೋನ್ ಕಾಲ್ ಡೀಲ್ ಮಲ್ಪು ಓ ಈ ಅಂಕಲ್ನ ದೇಶದ ಸ್ವಾತಂತ್ರ್ಯ ಹೋರಾಟಗಾರ